ವಿಶೇಷವಾದ ಸುಂದರಣ್ಣ ಬಂಡ ಆ ರೋಡ್ ಇಡೀ ಅಲ್ಪ ನಿರ್ಜೀವವಾದಿತ್ತು ಆ ಇತ್ತೆ ತುನಗಟ್ಟು ಎತ್ತೋ ಇಂಡಸ್ಟ್ರಿ ಆತನ ಅಂಚದ ಈ ದೈವಸ್ಥಾನ ಅಲ್ಪಿತ್ತು ಒಂದು ಚಿಗುರು ಬೈದನ ಬೊಕ್ಕ ಒಂಜಿ ಬಂಡಿ ರಘುನಾಥ್ ಸೋಮಯಾಜಿ ಸರ್ ಕೊಡ್ತೀರು ಅವು ಆನಂದಿರ್ದು ಪಂತ ಅರೆಗ್ ಜಾರಂದೆ ಕೇನು ಒಯ್ಪು ಲೆಕ್ಕ ಬೊಕ್ಕ ಮೇರಡ ಫೋನ್ ಮಂತ ಮೇರೆ ಸ್ವಾಮಿಲ್ ಬಂದ್ರಿ ನೀವು ಎಂತ ಪುಣ್ಯವಂತರು ಒಂದು ಅದಕ್ಕೆ ಬೇರೆಡ ಪಂಡದಾರ್ ಅವು 1 ಲಕ್ಷದ ಖರ್ಚಿಡಾರ್ ಪೂರ ಮಲ್ಪದ್ ಕೊಡ್ತೀವಿ ಮುರಣಿ ಆ ಪೊಯ್ಸತ್ತಿದ ನೇಮಗ್ ಬತ್ತು ಪೋತಿರು ಗಂಧ ಬತ್ತ ಮುರಣಿ ಜಾರಂದೆ ಬಂಡಿ ಇಟ್ಕೊಲ್ಲ ಕೊಂಚ ಗಂಧ ಕೊರಿಯ ಬೇರೆಡ ಕೊಡ್ದು ಪಂಡೆ ನೀನು ಎಂಚಾಂಡಲ ಪುಣ್ಯಾತ್ಮ ಗೆತ್ತಾಲೆ ಯಾರ ಅರಣ್ಯ ನೆನಪು ಮಲ್ತೆ ಪಂಡ ಒಂಜಿ ನುಡಿ ಗಿತ್ತ ಎಂದು ಅಪ್ಪು ಅವನು ಭಾರಿ ಪೊರ್ಲದ ಒಂಜಿ ನುಡಿ ಕೊಡ್ದು ಬಂಡೆ ಬೇರೆ ಮೂಜಿ ದಿನ ನೇಮ ಮುಗಿದು 2 ದಿನ ಆತನು ಅದನ್ನು ಪಿಲ್ಚಾನೆ ಕೋಡೆ ಮುರಣಿ ಪೋದು ಬೇರೆ ಕೊರಿಯರು ಕಟ್ಟು ದೀತಿರು ಅಲ್ಪ ಪೊ ದೆಪ್ಪುನಾಗ ಮಲ್ಲಿಗೆ ಎಲ್ಲ ಪುರ್ಪಲ್ ಅಂಚನೊಂಡಿಗೆ ಚೂರ್ಲ ಬಾಡಂದೆ ಮಲ್ಲಿಗೆ ಪರಿಮಳ ಪೋತಿಜಿ ಆ ದೈವ ಆತನ ಪ್ರಸಾದ ಕೊರ್ತಿನ ಒಂಜಿ ಪಲಿಪು ತುಲಿ ಎಂಚಾನ್ ಮಂದು ಅವೇ ಪಿಂಗಾರ ಆತು ಮಲ್ಲಿಗೆಲ ಪಿಂಗಾರ ಫ್ರೆಶ್ ಬೇರೆ ಕಲ್ತರದೆ ಫೋನ್ ಮಂತೇರು ಅಶ್ವಿನರ ಇಂಚ ಮಾರ್ಯಾರ ಇಂಚ ಆತನ ಅಂಚಿನ ಒಂಜಿ ಕಲಾಕಾರನಿಗೆ ಬೊಕ್ಕ ನಮ್ಮ ಕ್ಷೇತ್ರ ಹಿಡ್ದು ಎಂಕ್ಲೆ ಒಂಜಿ ಬಾರಿ ಒಂಜಿ ವಿಚಿತ್ರ ಘಟನೆ ನನೊಂಜಿ ನಮ್ಮ ಪಿಲ್ಚಾಂಡಿನ ಬಂಡಿ ಮಲ್ಪೆರ ಪಾಡ್ದ ಪಿಲ್ಚಾಂಡಿನ ಬಂಡಿ ಮಲ್ಪೆರ ಪಾಡ್ದು ನಮ್ಮ ಬಂಡಿ ಯಾವೊಂದುಂಡು ಕೆತ್ತನ ಯಾವೊಂದುಂಡು ಆತನಾಗ ಎಂಕ್ ಕೊಲಕಾಡಿ ಪಿಲ್ಚಾಂಡಿ ದೇವಸ್ಥಾನ ಹಿಡಿದು ಒಂಜಿ ಫೋನ್ ಬತ್ತನು ಪದ್ಮನಾಭ ಪಂಬದೇರ ಮುಖಾಂತರ ಅಕುಲ್ ಫೋನ್ ಮಂತೀರು ಎಂಕ್ಲೆ ಒಂಜಿ ಅಣ್ಣರ ಎಂಕ್ಲ ನೇಮ ಒಂಜಿ ತಿಂಗುಲುಪ್ಪುನು ಈರು ಬಂಡಿ ಮಲ್ಪೆರ ಪಾಡ್ತಾರೆ ಈರು ಎಂಚಣ್ಣಲ್ಲಿ ಎಂಕ್ಲೆ ಒಂಜಿ ಉಪಕಾರ ಮಲ್ಪಡು ಯಾನ್ ಮನಸ್ಸಿನ ಎಂಕ್ಲಿತ್ತ ಬಂಡಿ ಮಲ್ಪೆರ ಪಾಡ್ದು ನಾನು ಅವೇ ನಡೆ ತಿರ್ಗೋಣ ಸರಿ ಆಪುಣ ಅಂತ ಬಂದು ಒಂಜಿ ಯಾನ್ ಯೋಚನೆ ಮಲ್ತೆ ಆತನಾಗ ಆ ಬಂಡಿ ಅಡೆ ಕೊರಡು ಅಂದ ಆ ಬಂಡಿ ನಡೆ ಕೊರಡು ಹಲೋ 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 ನಮಸ್ತೆ ನಮಸ್ತೆ ಪಲ್ಲೆಮ್ಮ ಯಾನು ಬೊಂಬೆ ಹಿಡ್ದು ಹೇಮ ಶೆಟ್ಟಿ ಬಾತಿರ್ನು ಪಲ್ಲೆ ಕಲಿನ ಸಾನದ ಒಂಜಿ ಘಟ ನಡುಗಿರಿತ ಒಂಜಿ ಇಂದು ಪಂಡ ಉಂಡತಿ ಅವು ಬಾರಿ ಮಲ್ಲ ಒಂಜಿ ಪವಾಡ ಬಂಡ ಉಜ್ಜಲ್ ಒಂಜಿ ತುಂಕುದಿನ ಎಂಗಳು ಬರಿಟೆ ಕುಲೊಂದಿತ್ತ ಅಂಡ್ ಅವು ಗಾಳಿಗೆ ಪೊನ್ನುನ ಅಂದುವೇ ಅಥವಾ ಆತು ದುನ್ನ ಉಂಡು ನಮ್ಮಂದಿನಕುಲು ಎನ್ನರೆ ಅವು ಗಾಳಿ ಬಂದ್ರೆ ಸಾಧ್ಯನೇ ಇಜ್ಜಿ ಆತು ದುನ್ನ ಉಂಡವು ಉಜ್ಜಾಲ್ ಆತ ಒಂಜಿ ತುಂಗುದಿನಿ ಪಂಡ ಅವು ಒಂಜಿ ಈತ ನಿಮಿಷಡು ಒಂಜಿ ತುಂಗುದಿನಿ ಪಂಡ ಬಾರಿ ಮಲ್ಲ ಒಂಜಿ ಪವಾಡ ಬಕ್ಕು ಒಂಜಿ ಪಂಡ ಲಕ್ಷ ಅನ್ನಪೂರ್ಣೇಶ್ವರ್ನ ದೇವರ್ನ ಒಂಜಿ ಅಲ್ತ ಒಂಜಿ ಪವಾಡ ಪಂಡದ ಅದೇ ಕೂತಂಡಿ ಅವ್ರ ದೇವಸ್ಥಾನದ ಭಟ್ರುಲಿರತಿ ಆರೊಂಜಿ ಪೂಜೆ ಮಲ್ದದ ಒಂಜಿ ಪಂಡೆರಡೆ ಯಾವು ಎನ್ನ ಮಗಳಿಗೆ ಬಂತೇರಿ ಒಂಜಿ ಕೆಲಸ ತಿಕ್ಕೊಂಡಿರ ಮಗಳಿಗೆ ಬಂದು ಅವ್ ನಿಜವಾದ ಎಂಗ್ ತಿಕ್ಕೊಂಡು ವಾಲೆಗೆ ಕೆಲಸ ಆರ್ನ ಅಲ್ತ ಆತ ಶಕ್ತಿ ಉಂಡು ಅಲ್ತ ನನ್ನೆಲ್ಲ ಆರ್ನ ಕ್ಷೇತ್ರದ ಶಕ್ತಿಲು ಬಾಯದ ಪಾತ್ರ ಫಲಿಪಾವ ಅಂಚಾದು ಬಾರಿ ಒಂಜಿ ಅಲ್ತ ಒಂಜಿ ಅಶ್ವಿನಿ ಶೆಟ್ಟಿ ಓ ಪಿಲ್ಚಿನ ನೇಮಗಿರ್ ಬರೋಡೇ ಪಂತೀರ್ ಅಂಚಾದ್ ಎಂಚಾಂಡಲ್ ಎಂಗಳು ಆ ಪಿಲ್ಚನ ನೇಮಗ್ ಎಂಗಳು ಬತ್ತ ಅಲ್ತ ಒಂಜಿ ಒಂಜಿ ವ್ಯವಸ್ಥೆಯನ್ನು ತೂನಗೊಂಡದೆ ಮೈ ಜುಮ್ಮ ಪನ್ಪುಂಡ ಆ ಸ್ಥಳಕ್ಕೆ ಪೋನಾಗ ಒಂಜಿ ಅಶ್ವಿನ್ ಬರ್ಪಾದಿನ ತೀರ್ ಬೈದಿನ ದೈವಲ್ ಬರ್ಪ ಸರಿ ಯಾನೊಂಜಿ ಪನ್ಪುಣ ಇತ್ತೆ ಗಾಳಿ ಇಟ್ಟು వచ్చిన ಫ್ಯಾನ್ ಇಟ್ಟು వచ్చిన ತೂಗುನ ಬಂಡ ಐಟ್ ದೀಪಲ ಪೊತ್ತೊಂದಿತ್ತನ ತುಲೆ ಆ ದೀಪ ತಕ್ಕೊಂಡಿತ್ತನದೆ ಒಂಜಿ ಮಂಚವನು ದೈವದ ಅದು ಜನರದ್ದು ಕಮ್ಮಿ ದರ್ಪಣ ಅಂಚ ಸರ್ ಆ ಗಾಳಿ ಇಟ್ಟು ತೂಕುನಂಡ ದೀಪ ಖಂಡಿತ ಅವು ದೀಪ ಗರ್ನಲ್ದ ಶಬ್ದ ಕೆಲವು ಪನ್ಪೇರು ದಾದ ಬಂಡ ಬೆಡಿ ಮರ್ದ ಅಂಚ ಬರ ಆತ ಕೆಲವು ನಮ್ಮ ಕುಲೇರ್ಲ ಮನೆ ಅವತ್ತ ಗಟ್ಟದ ಕುಲ್ವಾದ ಅಭಿಪ್ರಾಯ ಬರವಲ್ಲಿ ಏರ್ಲ ಪನ್ನ ಅವನ ನಮ್ಮ ಶಕ್ತಿ ಇಡೀ ಊರಿಗೆ ಗೊತ್ತಾದ್ರೆ ದೇಶ ಗೊತ್ತಾದ್ರೆ ವಿದೇಶ ಗೊತ್ತಾದ್ರೆ ಅದು ಬೊಕ್ಕೊಂಜಿ ಅಭಿಪ್ರಾಯ ಪಂಡ್ರದಲ್ಲ ಸ್ವತಂತ್ರ ನಮ್ಮ ನಗುಲು ನಮ್ಮ ಬಿಡ್ತಾರೆ ಇದಲ್ಲ ಅಂತ ಊರ್ದಕ್ಕಲ್ಲ ಅರ್ಧೋಡು ಅಂತ ಕೂಡ ಅಂಚ ನಮ್ಮ ಅಲ್ಕ ಎಂಚಿನ ಮನ್ಪೋಡು ಅಂತ ಒಂದು ಯೋಚನೆ ಯಾನೊಂದು ಅಲ್ಪ ದೇವರನ್ನ ಅಲ್ಪ ಹೋದು ಮಣಿ ಪಂದ ಕುಲ್ದು ಒಂಚೂರು ಅಲ್ಪ ಅನ್ನಪೂರ್ಣೇಶ್ವರ ಮಂಡೆ ಪೋಂಡು ನಂಗೆ ಒಂಚೂರು ದಾದಾನ ಯೋಚನೆ ದಿಕ್ಕು ಅದನ್ನ ಹೆಂಗೆ ಕೊಂಚ ಮನಸ್ಸು ಪಂಡು ನಮ್ಮಲ್ಲ ಇದುವೇ ಪರಿಸ್ಥಿತಿ ಪೋತಿನ ಕುಲ್ಲು ನಮ್ಮ ಮಕ್ಕಳ ಒಂಜಿ ಬಂಡಿದ ಒಂಜಿ ಎತ್ತ ಆಸೆ ಎತ್ತನು ಆತನ ಆ ಊರ್ದಕ್ಲೆ ಒಂಜಿ ಆಸೆ ಅಪ್ಪನಾಗ ನಮ್ಮ ಪಿಲ್ಚಾಂಡಿ ಒಂಜಿ ಪುದರ್ಲತ ನಮ್ಮ ಊರಿಗೊಂದು ಬಂದು ಯಾನ್ ಅಕ್ಕಲ್ಡ ಪಂಡೆ ನಿಕುಲು ಮೇಲ್ಡ ಬಂಡಿದಾರ್ಡ ಫೋನ್ ಬಂದು ಕೇಂಡೆ ಅಣ್ಣ ನಮಕ್ ಇಂಚೆಂಚು ಉಂಡು ವಿಷಯ ಇರೆಗ್ ನಮಕ್ ಮರ ರೆಡಿ ಮಲ್ಪೊಲ್ಲೇತ ಅವು ದಾಲ ಪೋಟಿ ಚೆನ್ನ ನನೊಂಜಿ ಮಾಡಿ ಮರ ರೆಡಿ ಉಂಡು ಬಂಡಿ
ಯಾನ್ ಆತನ ಮಂಡೆ ನಿಕುಲು ನೇನು ಕೊನೊಲ್ಲೆ ಒಂಜಿ ಕಾಣಿಕೆ ಪಾಡ್ಲೆ ಇಡೆಗೆ ನಿಕುಲು ಕೊನೊಲ್ಲೆ ಅಂತ ನಿಕುಲು ಮನ್ಪಲೇದು ಬೊಕ್ಕ ಅಕ್ಲು ಎಡ ಮಾತ ಕಾಣಿಕೆ ಪಾಡ್ಪಾದು ಅಲ್ಪ ಪೋದು ಅಲ್ಪ ಅಕಲ್ನ ಪ್ರಸಾದ ಕೊರ್ಪಾದು ಆ ಬಂಡಿನ ಅಕ್ಕುಲು ಎಂಕ್ಲೆಗೆ ಒಂಜಿ ಇತ್ತು ಒಂಜಿ ಎಂಕ್ಲೆಗೆ ಒಂಜಿ ಥ್ಯಾಂಕ್ಫುಲ್ ಆದಿತ್ತೇರ್ ಬಣ್ಣಾಗ ಭಾರಿ ಅಕ್ಕಳು ಒಂಜಿ ಅಭಿಮಾನ ಇತ್ತೆಲ್ಲ ಮುರಣ್ಣ ಅಕ್ಕಲು ಒಂಜಿ ಕಾರ್ಯಕ್ರಮ ಕುಲ್ದು ಟಿವಿ ಕುಲ್ನಾಗ ಬಂಡೇರು ಎಂಕ್ಲೆಗೆ ಅಶ್ವಿನ್ ಶೇಖರ್ ಕುಡುಂಬೂರು ಇಂಚೆ ಎಂಕ್ಲೆಗೆ ಹೆಲ್ಪ್ ಮಾಡಿ ಯಾನ್ ಹೆಲ್ಪ್ ಮಾಡಿ ಪಿಲ್ಚಂಡಿ ಆ ಮಣ್ಣಿಡ್ಲ 200 ವರ್ಷ ಅಡಿಕೆ ಬುಡ್ದಿನ ಅವಳ ಅವಳ ಅಡಿಕೆ ಬುಡ್ದಿನ ಒಳಗಾಡಿದ ಅವು ಅಂಚಾದುಪ್ಪನಾಗ ಎಂಕಲ ಕ್ಷೇತ್ರ ಒಂಜಿ ಅಲ್ಪಲ ಒಂಜಿ ಬಂಡಿ ಅಂದ ನಮ್ಮ ಮರಣ ಐತ ಚಿತ್ರೀಕರಣ ಅನ್ನ ಎಂಗ್ಲೆ ಭಾರಿ ಸಂತೋಷ ಹಲೋ ಹಲೋ ನಮಸ್ತೆ ಪಲ್ಲಣ್ಣ ನಮಸ್ತೆ ಅಣ್ಣ ಪ್ರದೀಪ್ ಶೆಟ್ಟಿ ಬಂದೆ ಕಚ್ಚೂರು ಬರಾಡ್ ಇನ್ನೋಡ್ದು ಪಾತೇರ ನನ್ನ ಕಚ್ಚೂರು ಬರಾಡ್ ಪಾತೇರ್ಲ ಪಲ್ಲೆ ಅಣ್ಣ ಎಂಕೊಂಜಿ ಪಂಡ ಈ ವಿಸ್ಮಯಪುರ ಮಸ್ತ್ ಕೋಟಿ ಆಪುಂಡು ಬಟ್ ಏರ ನಮ್ಮೂಡು ಬಂದು ನಮ್ಮ ತೋಜೋಡು ಬಂದು ಜಿ ವಿಸ್ಮಯಲೇನೆ ಬಟ್ ನಮ್ಮ ನಡುವಿರುತ್ತೇನೆ ಪ್ರಚಾರ ಮಲ್ಪೊಡುಂದತ್ತು ದೇಪಂಡ ಐತ ಕಾರಣಿಕ ದುಂಬೆ ಮಸ್ತ್ ಜನಕ್ಕೆ ಗೊತ್ತುಂಡು ಒಂಜಿನೇ ವಿಚಾರ ಒಂಜ ಧರ್ಮ ದೈವೋಲು ಎಂಚ ಪಂಡ ಒಂಜ ಧರ್ಮ ಎಡ್ಡಾನಗ ಬರ್ಪೇರಿಗೆ ಪಂಡ ಆ ಗ್ರಾಮ ಏರೆ ಕಡೆ ಒಂದು ಪನ್ಯ ಕೇಂಡಾನೆ ದುಂಬ ಬಂದಾದಿತ್ತು ಈ ಜವಣಿಯರು ಮಲ್ಪೇರ ಇಜ್ಜ ಬಂದ ಚಿತ್ರ ವಿಚಾರ ಬತ್ತಿತ್ತು ನಂದು ಇತ್ತದ ಯಾನ ಅಲ್ಪದ ಜವಣಿರನ್ನು ಕೆಲವು ಸರ್ತಿ ನಾನು ಅಶ್ವಿನ್ ಶೇಖರ್ನ ವಿಚಾರ ಏನಾರ ತೂಂದುಪ್ಪೆ ಆರ್ನಂಜಿ ಸ್ಟೇಟಸ್ ತಾರ ಪಾತ್ಯಾರ್ನಾಗ ಬಂದುಪ್ಪೇರಿ ಎಂಕಲ ಜವಣಿಯರು ಬಾರಿ ಗಟ್ಟಿ ಜವಣಿಯರು ಬಂದ್ರೆ ಆ ಒಂದು ಜವಣಿಯರಿನ ಪೊರ್ಲು ತೋರ ದೈವನೇ ಬತ್ತಿಪ್ಪು ಎನ್ನ ವಿಚಾರ ಅಂತಿವನೇ ಹುಟ್ಟದು ಅಶ್ವಿನ್ ಶೇಖರ್ ಒಂಜಿ ಲೀಡರ್ಶಿಪ್ ಪಾಲ್ತ ಮಾತ ಮುಖ್ಯಸ್ಥರನ್ನ ಮಾತ ಲೀಡರ್ಶಿಪ್ ಆ ಒಂಜಿ ಪೊರ್ಲುಡ ಅವನ್ನೊಂದು ಆ ದೈವದ ಕೆಲಸಗಳು ಇಂಚೆನೆ ಮಲ್ತೊಂದು ಬಾಡು ಕಾರಣ ನಾನು ಅಶ್ವಿನ್ ಶೇಖರ್ನ ಒಂಜಿ ಜೇಸಿಡ್ಲ ತಗೊಂಡಿಲ್ಲ ಬಾರಿ ಮಲ್ಲ ಲೀಡರ್ ಆತನ ವ್ಯಕ್ತಿ ಯಾರು ನಡುಗಿರದ ವಿಚಾರಗಳು ನನಾತಿ ಎಡ್ಡೆ ಅದು ಆ ಊರ್ದ ಗ್ರಾಮಕ್ಕೂ ಮತ್ತೆ ಎಡ್ಡೆ ಅವ್ರು ಒಂದ್ ಯಾನಿಕೇನು ಸೊಲ್ಮೇಲ್ ಅವೇನೇನು ಸುರುಟ್ ಬನ್ನಿ ಎಲ್ಲ ಪ್ರಾಯಡ್ ಕೊಂಚ ಮಲ್ಲ ಜವಾಬ್ದಾರಿ ತಿಕ್ಕೊಂಡು ಆತ ಮಲ್ಲ ಕ್ಷೇತ್ರ ಒಂಜಿ ಅಲ್ಲ ಪಾರ್ಬಡಿಲ್ ಬೂರ್ದಿನ ಲಕ್ಕ ಅನ್ಬಂಡು ಆತ ಸುಲಭ ಕಟ್ಟಲಿ ಮಲ್ಪಲ ಪ್ರಶ್ನೆ ಐದೊಕ್ಕ ಅಂಚ ಅಕಲ್ನ ಬಂಡಿದ ಒಂಜಿ ವ್ಯವಸ್ಥೆ ನಮ್ಮ ಮಲ್ತು ಕೊರಿಯ ಬೊಕ್ಕ ಈ ಜಾಗ ಹಿಡಿತ ದಾದ ಒಂದೊಂದು ಪನ್ನಗ ಇದಕ್ಕೆ ಸಂಬಂಧಪಟ್ಟಿನ ಅಂಚಿತ್ತಿನ ಕೆಲವು ಮನೆತನದಕ್ಕಲು ಇತ್ತೆ ಇನಿ ನಡದಿ ಇತ್ತ ಬಯ್ಯ ಯಾನ್ಲ ಸುಂದರನ್ನೆಲ್ಲ ಅಲ್ಪ ಇತ್ತ ಕ್ಷೇತ್ರ ಎಂಗುಳು ಬಯ್ಯನಾಗ ಸಾಧಾರಣ ಅಲ್ಪ ಕ್ಷೇತ್ರ ಊರುಡಿತ್ತ ಅಂದಿತ್ತ ಆತನಾಗ ಒಂಜಿ ರಿಕ್ಷಾ ಬತ್ತ ಒಂಜಿ ಪ್ರಾಯದ 2 ಜನ ಬತ್ತೀರು ಅಕ್ಕುಲು ಶುದ್ಧ ಇಲ್ಲದ ಅಕ್ಕುಲು ಆ ಪಿಲ್ಚಾಂಡಿನ ಐತ ಅಧಿಕಾರದಿಲ್ಲದ ಅಕ್ಕುಲು ಅಕ್ಕುಲು ಈ ಟಿವಿ ತೂದು ನಾಡೊಂದು ಬತ್ತದ ಅಕ್ಕುಲ್ ಅಲ್ಪ ಇತ್ತ ಜೀರ್ಣೋದ್ಧರ ಜೊತೆ ಅಕ್ಲೆ ಕೈ ಸೇರೊಂದಿಜ್ಜು ಹೂಲ ಐಕ ಬತ್ತು ಮೂಲ ಪ್ರಾರ್ಥನೆ ಮಂತದ್ದು ಪೋಯರ ಅಂದ್ ಬರ್ತೀನಿ ವಿಶೇಷವಾಯನ ಅಂಚಿತ್ತಿನ ಒಂಜಿ ಎಂಕ್ಲೆಗ್ ಒಂಜಿ ಅನುಭವ ಅಂಡ್ ಕಾಮರೈದ ಕುಟುಂಬದ ಅಕ್ಕುಲ್ ಅಂಚೇನು ಅಕ್ಕುಲ್ ಬ್ರಹ್ಮಲಶರೆ ಸಾಧಾರಣ ಬೈದೇರು ಅಕ್ಕುಲ್ ಮಾತ ಅಂಚ ಸೇರೊಂದುಲ್ಲೇರು ಮಾತೆರ್ಲ ಮಾತ ಕಡೆ ಇರಲ್ಲ ಜನಕ್ಕುಲು ಐಕ ಆಪಿನಂಚಿತ್ತಿನ ಕೆಲವು ಜನಕ್ಕುಲು ಬತ್ತು ಸೇರೊಂದುಲ್ಲೇರು ಬೊಕ್ಕ ಪಿಲ್ಚಂಡಿನ ಮುಗತೊಂದು ಯಾನ್ ಕತೆ ಪನೋಡು ಯಾನ್ ಪಂತಿಜು ಅಲ್ಲ ಪಡುಮನೆ ಮೋಹನ್ ಶೆಟ್ರು ಇತ್ತಿರತ್ತೆ ಆರು ಒರಿಯರ್ ಒಂಜಿ ಮುಗ ಒಂಜಿ ಕಾಂತೇರು ಜುಮಾದಿನ ಅಕಲ್ ಲೆಕ್ಕೊಡು ಸರಳ ಜುಮಾದಿನ ಜಾರನೇನ ಅದು ಪಿಲ್ಚಂಡಿನ ಮುಗ ಎಂಕಲ್ ಲೆಕ್ಕೊಡು ಬಂಡೆ ಎಂಕಲ್ ಲೆಕ್ಕೊಡು ಬತ್ ಕೇಂಡೇರಿ ಎಂಕುಲು ಆವ ಪಂಡ ದಯಪಂಡ ಎಂಕ್ಲೆ ಪಿಲ್ಚಂಡಿನ ತುಂಬುರು ದಿಂಚಿಲ್ಲ ಮುಗ ಮಲ್ಪೇರ ಕೊರ್ನಾಗ ಎಂಕುಲು ಒಟ್ಟಿಗೆ ಪೋದು ಎಂಕಡ ಪ್ರಸಾದ ಎಜ್ಜಿ ಮಣ್ಣನ್ನು ಪತ್ತೊಂದು ಅಲ್ತ ಬೊಕ್ಕ ನಂದನೇಶ್ವರ ದೇವಸ್ಥಾನ ಕೈ ಮುಗಿದ ಅಲ್ತ ಪ್ರಸಾದನ ಈ ಮಣ್ಣನ್ನ ಒಟ್ಟಿಗೆ ಸೇರಿದ ಎಂಕುಲು ಅಲ್ಪ ಕೊರ್ನಾಗ ಎಂಕುಲು ಕೈ ಮುಗಿದ 14 ಕಲೆ ಪತಿಪುನ ದೈವಲೆಗೆ ಎಂಚಬೋಡ ಅಂಚ ಮಲ್ಪವಾಡು ಅದನ್ನಾಗ ಎಂಕುಲು ಆಯ ಕೊಡ್ತ ಆಯ ಪಂಡ ಜಾರನೇನ ಮುಗ ಮಲ್ಲ ದಯಪಂಡ ಪ್ರಧಾನ ಐಟ್ ಬೊಕ್ಕ ಮೂಜಿ ಮುಗಲ್ ಒಂಜಲೆ ಕೊಪ್ಪಾಡು ಐಟ್ ತಾರತಮ್ಯ ಬಿಡ್ತೀನಿ ಪಿಲ್ಚಾಂಡಿನ ಮುಗ ಮಲ್ತಿನ ದಾದಾನ ಬಣ್ಣ ಅಚ್ಚಿ ಮಲ್ತದ ಈತೇರು ಈ ಅಚ್ಚಿ ತನ್ನಾತಿಗೆ ಪುಡನ್ ಪುಡದನ್ನಾಗ ಎಂಕಾರ್ ಫೋನ್ ಮಂತ್ ಆರು ಎಂಡ ಪಂಡಿಚೇರು ಪುಡತಿನ ಆರು ಹೊಸ ಮುಗ ಮಲ್ಪೇರು ಪೋಯ್ರು ಆ ಅಚ್ಚಿ ದದನ ಬೇತಿನೇ ರೀತಿ ಇರ್ಬೋಂಡಿಗೆ ಪೋದು ಅವು ಈ ರಡ್ಡು ಮುಗಡ್ದು ಮಲ್ಲ ಜಾರನೇನ ಮುಗಡ್ದು ಒಂತೆ ಇಲ್ಲ ನಡು ಸೈಡ್ ಬಟ್ಟು ಉಂಟು ಎಂಕಾರ್ ಫೋನ್ ಮಂತೀರು ಆರು ಫೋನ್ ಮಂತಿಂದ ಅದು ಮಂಡ ವೆಚ್ಚ ಜಾಸ್ತಿ ಆಪುಣು ಹಚ್ಚಿದ ವಿಷಯ ಯಾ ಮಂಡೆ ಒಂಜಿ ವೆಚ್ಚ ಕೊಡ್ದಿತ್ತೇರ ಐದು ಒಂಜಿ 15,000 ಹೆಚ್ಚು ಆಪುಣು ಯಾ ಪಂಡೆ ಈರು ದುಡ್ಡದ ವಿಷಯ ಯೋಚನೆ ಅನ್ಪೊಡ್ಚಿ ಈರವೇನು ಮಂತೊಂದು ಬೋಲೆ ಅವು ಎಂಚ ಆಪುಣ ದೈವ ಶಕ್ತಿಗೆ ಅವು ಎಂಕಲ್ಲ ನಡೆದ ಕೊಂಚ ಪಂಡ್ರ ಅಧಿಕಾರ ಏರು ಕೊರ್ಪಿನ ಕೇನೋಡೆ ಅವು ಒಂಜಿ ಮುಗತರು ವಿಚಿತ್ರ ರೂಪ ಅದು ಬೈದದವ್ರ ಅಂಚಿನ ಕಾರ್ಮಿಕ ಆ ಮನ್ನದ ಪ್ರಸಾದ ಅಡ್ಬೋತು ದೈವಲ್ ಬೋದು ಅವ್ರು ಕುಲ್ಲೋದು ಮನ್ಪಾದಿರು ಅವು ಓಲು ಅಂಚಿ ಇವರು ಉಡುಪಿದ ಅಂಚಿ ಅವಲ ಬಂತೇರು ಕೆಲವರು ದೈವಲಿಗೆ ಎಂಚ ಬೋಡ ಮುಗ ಅವು ನಮ್ಮ ಪಾಟ್ನತ್ತು ದೈವಲೆ ಮಲ್ಪ ಅವನು ಅಂಚ ಅನ್ನಂದು ಖಂಡಿತ ಅವು ಎಂಕುಲ ಅವೇನು ಬೊಕ್ಕ ಇನ್ನ ಜಾರನೇನ ಮುಗಲ್ ಅಂಚೆನೆ ಭಾರಿ ಪೂರ್ಣ ಮೂಡುದು ಬತ್ತಿತ್ತು ನವ್ಲ ಆ ಮುಗ ಇಕಡ ಮುಗ ತೋಜ ಒಂದಿತ್ತೇರು ಬೊಕ್ಕ ಇನ್ನೊಂಜಿ ಎಂಕಲ್ನ ಅಲ್ಪ ಒಂಜಿ ಫ್ಯಾಕ್ಟ್ರಿದಾರು ಮೂಜಿ ಸರ್ತಿ ಬೋರ್ವೆಲ್ ಹಾಕಿರು ನೇರು ದುಂಬು ಮೂಜಿ ಸರ್ತಿ ಬೋರ್ವೆಲ್ ಹಾಕ್ತಾರೆ ಫೇಲ್ ಅವನ್ ಪೋಯ್ರು ಅರೆಗ್ ಏರ ಪಂಡೇರಿಗೆ ಈಗ ಅಲ್ಪ ಪೊದ್ದು ಕೈ ಮುಗಿಲ್ಲೆ ಅಲ್ತ ಏರ ಪ್ರಸಾದ ಆ ಒಂದು ಎಂಕಲ್ನ ಪ್ರತಿಷ್ಠೆ ಆದ 1 ವರ್ಷದ ಬಕ್ಕಾರ್ ಬರ್ತದೆ ಅಲ್ಪ ಕೈ ಮುಗಿಯೋದು ಕೈ ಮುಗಿದು ಅದನ್ನ ಬತ್ತ ಪೋಯ್ರು ಹೋದನ್ನಾಗ ಅಲ್ಪ ಪಾಸ್
ಅರೆಗೆ ನೀರು ತಿಕ್ಕಂಡು ಐದು ಬೊಕ್ಕ ಆರು ಒಂಜಿ ಮುಲ್ಪದ ಮಿತ್ತು ಭಕ್ತಿ ಸೇರ್ ಬಣ್ಣಾಗ ಅವು ವಿಶೇಷವಾದ ಅಕಲ್ಲು ಅಂಚಿತ್ತಿನ ಹಲವಾರು ಒಂದು ಪವಾಡೋಲ್ ಅಲ್ಪ ನಡತದ್ದು ಎಂಕಲ್ ಕನ್ನೆದುರು ಎಂಚೆಂಚಿನ ಮಾತೈತೆ ಇನಿ ಕಾಂಡೆ ಒಂಜಿ ಉಲ್ತುರ್ದ ಬೈದೇರು ಒಂಜಿ ಕ್ಯಾನ್ಸರ್ದ ಮಿತ್ತು ಒಂಜಿ ಪ್ರಾರ್ಥನೆ ಮನ್ಪೆರ ಅಂಚಿನ ಇತ್ತ ಮಾತ ಜನಕುಲಿತ್ತ ಅಂಚಿನ ಒಂಜಿ ಬತ್ತದ ಅಲ್ಪ ಒಂಜಿ ನುಮ್ಮಂತೊಂದುಲ್ಲೇರು ವಿಶೇಷ ರೀತಿದ ಅನ್ನಪೂರ್ಣೇಶ್ವರ ಎಂಬನ ಒಂದುಲ್ಲ ದೃಷ್ಟಿಲ ಈ ದೈವಲ್ನ ದೃಷ್ಟಿಲ ಸೇರ್ನಲ್ಪ ಈಗಲೇ ಪ್ರಶ್ನೆ ಬಂತೀರ ಅಲ್ಪ ಒಂಜಿ ಅದ್ಭುತವೇನಂಚಿತ್ತಿನ ಶಕ್ತಿ ಅನ್ನಪೂರ್ಣೇಶ್ವರಿಗೆ ಪೂಜೆ ಮಲ್ಪನಾರ್ಲ ಬಂತೇರ ಅನುಭವ ಸುಮಾರು ಬುಕ್ಕ ಸರ್ ಅನ್ನಪೂರ್ಣೇಶ್ವರಿ ನಾವಲ್ಲ ಈ ದೈವದಲ ದೃಷ್ಟಿ ಒಂಜಿ ಕಡೆ ಕೋಯಿನ್ಸೈಡ್ ಅಪ್ ಲೆಕ್ಕ 90 ಡಿಗ್ರಿ ಬತ್ತವ ಸೇರುಣವಳು ಅಂಚ ಖಂಡಿತ ಪುಷ್ಪರಾಜರು ಏತ್ ಜನ ಈ ಸರಿ ಸೇರ್ದಿರ್ದಲ್ಲ ವರ್ಷ ವೈನಿಗ್ದಾಕ ಬಹುಶಃ ಜನ ಜಾಸ್ತಿ ಆಗುದಿಲ್ಲ ಖಂಡಿತ ಈ ಸತಿ ಎಂಕುಲು ಒಂಜಿ 5,000 ಜನತ ಒಣಸ್ತ ಅರೇಂಜ್ಮೆಂಟ್ ಬಂದ ಮಧ್ಯಾಹ್ನದ ಹೊರತು ಮಧ್ಯಾಹ್ನ ಅಣ್ಣ ನಿರಂತರವಾದ ಅನ್ನದಾನ ಸೇವೆ ನಡತೊಂದೇ ಇರ್ತಾನೆ ಕೌಲು ಜವೆ ಯಾನ್ ಯಾಕಡೆ ಬರ್ಲಕನೆ ಅನ್ನದಾನ ಅವಾರ್ಡ್ ಅಥವಾ ಫಲಾರದ ವ್ಯವಸ್ಥೆ ಅವಾರ್ಡ್ ಒವ್ವು ವ್ಯವಸ್ಥೆ ಬಂತನಲ್ಲ ಇತಿನೆಟ ಕಮ್ಮಿ ಆತಿಜಿ ಪನ್ಪಿನೇನೆ ಅನ್ನಪೂರ್ಣೇಶ್ವರಿಗೆ ಸಂಪೂರ್ಣ ಅನುಗ್ರಹ ದೇಪಂಡಿತ ಕೆಲವು ಸತಿ ಅದು ಒರಿ ಕಮ್ಮಿ ಹಾಕೊಂಡು ಪನ್ಪಿನ ಅಣ್ಣ ದೇವರು ಆತ ಒಂಜಿ ಉತ್ಪತ್ತಿದ ಸಾಧನೆ ಅಲ್ಪ ತೊಜಿಪಾದಿ ಕೊಡ್ತೇವೆ ಎಂಕಲ ಬಯ್ಯನಗಲ ನಮ್ಮ ಒಣಸ್ಕೊರ್ಪ ದಿನೋಲ್ಲ ರಾತ್ರಿ ಮಧ್ಯರಾತ್ರಿಗೆಲ್ಲ ಒಂಜಿ ಅವಂಗ ನವೀನ್ ಕೋಟೆ ಅನ್ನುಲ್ಲೇರು ಅನ್ನ ಪುದಾರಿ ಅಂತ ಎಪ್ಪುಡು ದಯಬಣ್ಣ ಗಾಡಿಯಲ್ಲಿ ಆ ರಾತ್ರಿ ಶ್ರಮ ಬರ್ಪೇರ ಅವು ಆ ಸುಲಭದ ಬೆಲೆ ಅನ್ನ ಸಂತರ್ಪಣೆ ಸುಲಭದ ಬೆಲೆ ಅವನ್ ಪಂಡ ಬಾರಿ ಮುಖ್ಯವೇನ ಅವು ಮುಖ್ಯ ಅಲ್ಲ ಅವು ಇರಗ 5 ನಿಮಿಷ ಅವು ಒಂಜಿ ವಿಶೇಷದವಲ್ಲ ಅವು ನೆನೆಪಾಣಿಗೆ ಕಣಿಲದ ಆ ಪೂಜನೆ ಮಂತಿರಂಚಿನ ಕುಟುಂಬದ ಆರು ದುಂಬು ಅರೆಗೊಂಜಿ ಬಲೆ ಇತ್ತನು ಆ ಬಲೆ ಆರು ತೀರ್ ಪೋಯ್ಬೇಕ ಇತ್ತನು ಆರ್ನ ಮಗೆ ಅವೇನು ದಿವೊಂದು ಅವಳು ಇಲ್ಲ ಭದ್ರತೆ ಇತ್ತಾನೆ ಅಂಡ ಅವೇ ಇಲ್ಲದ ಒಂಜಿ ಕುಡೊಂಜಿ ಜವಣಿ ಆ ಒಂಜಿ ನೆಟ್ಟು ಅದೇ ಅವು ಇನಿ ಆ ಜಾಗ್ರ ಕನಿಲದ ವಿಶ್ವನಾಥ್ ಪೂಜಾರಿ ಬಂಡದು ಆ ರೈತ ಚಾಕಿನ ಪೂಜನೆ ಅಂಚೆನೆ ಕಾಮರಾಯ ದಟ್ಟಿ ಎಂಕಲ ನಾರಾಯಣ ಪೂಜಾರು లేదు ಆ ದರ್ಶನ ಅರ್ನ ಒಂಜಿ ಆ ಟೈಮ್ ಅರ್ನ ಬೊಕ್ಕ ಬರ್ಕೆದಾರ ಭಂಡಾರ ತುಂಬೋಡು ಅರೇನು ಭಂಡಾರ ಪತಂದು ಪೋನಾಗ 4 ಜನ ಪತ್ತಿರೋಡು ಅರೆ ಅಂಚ ಅವಶ್ಯ ಬರ್ಪುಂಡು ಅವು ಫಸ್ಟ್ದ ದಿನೋಡು ತಿಂಚಿಲ್ಲ ಅಂಚಿನ ಆ ಜಾಗದಕ್ಕಲು ಪೂರ ಇತ್ತ ಶುದ್ಧದ ಪ್ರಶಾಂತ್ ಪೂಜಾರ್ಲು ಅಂಚನೆ ಮೀನಕಲೆದ ಲೋಕೇಶ್ ಅಕುಲು ಪೂರ ಬರ್ಪೇರು ಬಾಲ್ ಬಂಡಾರ ದೀಪಿನ ಎಂಕಲೆ ಬಂಡ ಅವು ಆತ ತಿಕ್ಕದಿನ ಜಾಗ ಎಂಕಲ್ಲ ಯೋಗ ಭಾಗ್ಯ ಅಂಚನೆ ಲೋಕೇಶ್ ಪೂಜಾರಿ ಅಂಚನೆ ವಿಶ್ವನಾಥ್ ಪೂಜಾರ್ಲು ಬೊಕ್ಕ ಮಾತ ಪ್ರತಿ ಒರಿಲ ಚಾಕಿರುತ್ತೆ ಐಟ್ ಪೂರಾ ಜವಣೇರು ಮಸ್ತುಲ್ಲೇರು ಎಂಕಲ್ಲ ಅಕು ಬೊಕ್ಕೊಂಜಿ ಎಂಕ್ ವಿಶೇಷ ಆಪಿನಿ ಎಂಕಲ್ಲ ಮಾಡ ಕೆಲವು ಜವಣೇರು ಅಂಗಿ ದೆತ್ತದು ಐತ ಸೇವೆ ಅಲ್ಪನೆ ಮನ್ಪು ಒಯ್ಕಲ ತಯಾರು ಓ ಒಂಜಿ ಮನಿ ಬತ್ತಾಡು ಕೂಚಿ ಬತ್ತಾಡು ಪ್ರತಿ ಯಾನುಲ್ಲೆ ದುಂಬು ಬರ್ಪೇರು ಕೆಲವು ಕಡೆ ಒತ್ತಾಯ ಮನ್ಪುಣ ಒಂದುಪ್ಪುಂಡು ಪುಣ ಇಂಚಿನ ಕೆಲಸ ಬಾಕಿದ ಕೆಲಸಕ್ಕೂ ಬರ್ಪೇರು ಅಂಡ ದೈವದ ಚಾಕಿರದ ಕೆಲಸಕ್ಕೂ ಇನಿ ಕೊಟ್ಟದ ಜವಣೇರು ಅಂತ ಬಾಕಿ ರೀತಿಯ ಸಪೋರ್ಟ್ ಕೊರಿ ಎರಡಲ್ಲ ಅಂಡ ಎಂಕಲ್ಲ ಒಂಜಿ ಆ ದೈವದ ಕಾರ್ಣಿಕನ ದೈವನೇ ದೈವಲೆ ಮನ್ಪವನು ಒರಿ ಆಯ್ಕೆ ಮಂತದ್ದು ಒಂದೊಂದು ಜನ ಇತ್ತೆಲ್ಲ ಕಾಟಿಬಲಕ್ಕೆ ಇಷ್ಟ ಆ ಗಂಗಾಧರ ಪೂಜಾರಿ ಕೆಲವು ಜನ ಅಕ್ಕುಳು ಪೂರ ಬತ್ತದು ಸೀತಾರಾಮಣ್ಣೆ ಪೂವಪ್ಪಣ್ಣೆ ಮಾಡಿದ್ ಮಸ್ತು ಜನ ಅಂಚಲ ಮಸ್ತು ಜನ ಒಳ್ಳೆಯದು ಮಾತ ಬತ್ತದು ರಜೆ ಪಾಡ್ದು 4 ದಿನ ರಜೆ ಪಾಡ್ದು ಸಂಪೂರ್ಣ ಅಲ್ಪನೆ ಅವು ಆಡಲ್ಲ 4 ದಿನ ನಿದ್ರೆ ಕಜ್ಜೇರ್ನಲ್ಲೇ ಉಲ್ಲಾಸ ಡುಪ್ಪೇರು ಅವು ದೈವನೇ ಅನುಗ್ರಹ ಅಂತ ಬರೋಣ ಇತ್ತೆ ಎಂಕಲೆಗಳು ಸರ್ ಆ ಮೂಜಿನ ನಿದ್ರೆ ಕಜ್ಜೇರಿಲ್ಲ ಎಂಕಲೆ ಗೊತ್ತೇ ಆರು ವಿಶ್ವನಾಥ್ ಪೂಜಾರ್ಲಾರು ಪನ್ಪೇದೇರು ಇಂಕ್ ಮೂಜಿನಲ್ಲ ಗಂಟೆ ಮನಿ ಪಾಡ್ದ ಆರತಿ ಮಾಡ್ಕೊಂಡು ಗೊತ್ತೇ ಆದ ಜಿಂಕ್ ಅವು ಬಚ್ಚಿನದಲ್ಲ ಗೊತ್ತ ಆತುಮಲ್ಲ ಗಂಟೆ ಪಿಲ್ಚಂಡಿ ಲಕ್ಕನಾಗ ಸಾಧಾರಣ 3/4 ಗಂಟೆ ಮುಟ್ಟಾರು ಕೈ ನಿಂಚ ಆಡೋ ಅವು ದುನ್ನೊಂಡು ಗಂಟೆ ಆಡಲ್ಲ ಅರೆಗೆ ದಾಲ ಬಚ್ಚು ಜೀನರ್ ಪನ್ಪುಡಿ ಬಚ್ಚು ಜಿಂಕ್ ಪ್ರವೀಣ್ ಪೂಜಾರಿ ಪಣದುಲ್ಲೇರು ಪ್ರವೀಣ್ ಶೆಟ್ಟರ್ ಪಣದು ಮೊಕ್ಕುಲು ಪೂರಣ್ಣತೆ ಫುಲ್ ಇನ್ವಾಲ್ವ್ ಅವನ ಅಂಬಿ ಆಡ್ಪಡ ಪುಂಜೋಳು ಕೂಡ ಅಂಬಿ ಆಡ್ಪರೆ ಬರ್ಪಿನಿ ಎಂಕಲ ದಾದಾವಡು ಕೆಲಸ ಎಂಕುಲು ಬರ್ಪದ ಬಯ್ಯನ ಮಾತೆಲ್ಲ ಸೇರು ಅಂಚಿನ ಮಾತ ಕಾರ್ಯ ಕುಟುಂಬರು ಪನ್ಪಿನ ಒಂಜಿ ಟೀಮ್ ಉಂಡು ಅಕ್ಕಲ್ನ ಒಂಜಿ ಬೇಲೆ ಉಂಡತ್ತೆ ಅಕ್ಕಲು ಮಾತೆಲ್ಲ ಒಟ್ಟಿಗೆ ಬರ್ತದ್ದು ಅವಳೊಂಜಿ ಕ್ರಿಕೆಟ್ ಮ್ಯಾಚ್ ಪೋಪುಂಡಲ್ಲ ಮೂಲ ಕೈ ಮುಗಿದೇ ಪೋಪಿನ ಬಣ್ಣಕೊಂಜಿ ಮೆಡ್ಲ್ ಪತ್ತೊಂದೇ ಬರ್ಪೇರು ಅಕ್ಕಲ್ನ ಪೊಯ್ಸತ್ತಿ ಅಕ್ಕಲು ಜಾರಂದೇಗ ದರಿ ಜಪ್ಪುನಾಗ ಒಂಜಿ ಮಲ್ಲ ಮಂಟಪ ಮಲ್ತದ್ದು ಅಕ್ಕಲ ಕಪ್ಪು ಮಂತದ್ದು ಇದಿತ್ತೇರು ಈ ಸತ್ ಜಾರಂದೆ ಕೇಂಡೆ ಎಂಕ್ ನಿಕ್ಕುಲ್
10 ಯಾನ್ ನಿಕುಲ್ನೊಟ್ಟಿಗೆ 11 ಅವು ಎನ್ನ ಮಾಯದ ಗಾಲಿ ನಿಕ್ಲೆ ಕನಪವನು ಎಂಕ್ ದರಿ ಜಪ್ಪುನಾಗ ನಿಕುಲ್ ದಾದ ಮಾತ ದೇಯ್ದಾರ ಅವೆ ನನ್ನ ಪ್ರತಿ ವರ್ಷ ಅಲ್ಪ ದೀವೋಡೆಂಗ್ ತೂವೋಡೆಂಗ್ ದರಿ ಜಪ್ಪುನ ಗೋರ ಜಾರಂದೆ ಪನ್ಪಿನಿ ಪಂಡ ಯಾನ್ ನಿಕುಲೊಟ್ಟಿಗೆ 10 ನಿಕುಲ್ 10 ಯಾನ್ ನಿಕುಲೊಟ್ಟಿಗೆ 11 ಯಾನ್ ಮನ್ಪವ ನಿಕುಲ್ ನಾನು ನಿಕುಲೊಟ್ಟಿಗೆ ಏನ್ ಬಂದ ಅಂಚಿನ ಆ ಜವನೇರಿಗೆ ಆತು ವಿಶ್ವಾಸ ಉಂಡಾಯ್ತ ಮಿತ್ತು ವಾರಿ ಪೊರ್ಲದ ಒಂಜಿ ಆ ಟೀಮ್ ಕೂಟ ಅಂಚ ಎಂಕಲ್ನೆಟ್ ಒಟ್ರಾಶಿ ಎಂಚಿನ ಬಣ್ಣಗ ಮಾತ ಸೇರ್ದು ಒಟ್ಟಿಗೆ ಒಮ್ಮತ್ತದು ಇತ್ತೆ ಎಂಕಲ ವಿಜಯನ್ ಎಂದುಲ್ಲೇರು ವಿಜಯ್ ಬರ್ಕೆದಿಲ್ಲದ ಆರು ಒರಿಯೇ ಆ ಪಾಪ ಮನುಷ್ಯ ಆರು ಬೇಲೆ ಬುಡ್ದು ಬರ್ಪಿನಿ ಕಾಕಾಜಿ ಮತ್ತೊಂದು ಇಂಡಸ್ಟ್ರಿ ಯಾರು ಹೋಗ್ಬಿನಿ ಒರಿಯೇ ಹೋಗ್ಬಿನಾರು ಹಾಗೆ ಮಾಡಿ ಸುಂದರ ಬಂದಿರ ಆರು ಏತ್ ಕಾಕಾಜಿ ಗೊತ್ತಿರೋದು ಗೊತ್ತಿಜ್ಜಿನ್ ಮಾಡಿದ್ರೆ ಉರು ಇಜ್ಜೆ ಇಟ್ಟು ಪಾಪ ಜೋಗಟ್ಟೆ ದಕ್ಕಲು ದುಂಬು ದಕ್ಕಲು ಕೆಲವರು ಮುಳ್ಪಡ್ದು ಕುಡುಂಬರು ಬಂದ್ರೆ ಅಲ್ಪ ಟೀಮ್ ವರ್ಕ್ ಆದ ಕೆಲಸ ಮಾಡ್ಬೇರೆ ಕಾಟಿ ಬಲ್ಲಕ್ಕೆ ಇಷ್ಟಪಡ್ತಾರೆ ದಕ್ಕಲು ಅಕುಲೊಂದು ಒಟ್ಟಿಗೆ ಅದು ಅಲ್ಪ ಕಾಕಾಜಿ ಗೊರ್ಪಿನಿ ಇದು ಮಾತ ದೈವಲೆ ಮನ್ಪ ಚಿತ್ತ ಸರ್ ದಾದಾ ಬಂಟ ಅವ್ಲು ಇತ್ತೆ ಅಭಿವೃದ್ಧಿ ಎಡ್ಡೆ ಆತನೆ ಸರ್ ಆ ಇತ್ತೆ ದೇವಸ್ಥಾನ ಆಯ್ನ ಹಿಡ್ತುಕ ಆ ಲೈನ್ ಫುಲ್ ಅಭಿವೃದ್ಧಿ ಆಗ್ತದೆ ಇತ್ತೆ ತೂಯರ್ಲ ಕನ್ಸ್ಟ್ರಕ್ಷನ್ ಆತನೆ ಇಂಡಸ್ಟ್ರಿಲ ಹೊಸ ಆ ದೇವಸ್ಥಾನದ ಬರಿಟ್ ಅಂಜಿ ಪಾತೆರಣ್ಣು ಒಂಜಿ ಊರದ ದೇವಸ್ಥಾನ ಆತನ ದೈವಸ್ಥಾನ ಎಡ್ಡಣ್ಣು ದಂಡ ಐಟೆ ಇತ್ತೆ ಸರ್ ಅವ್ಲು ಇತ್ತೆ ಆ ಅಭಿವೃದ್ಧಿ ಮಲ್ತನೇ ಇರ್ತದೆ ಆ ಟೋಟಲ್ ಏರಿಯಾಗೆ ಡೆವಲಪ್ಮೆಂಟ್ ಅವು ಅಂಡ ಮಾಂತರೆಗ್ಲ ಒಂಜಿ ಪೊರ್ತು ಮೀರೊಂದುಂಡು ಮುಗಿಬನ ಚಿತ್ರ ಪೊರ್ತು ಕಾಯ್ತಾನೆ ಪಾತೆ ರೂಪನ ಚಿತ್ರ ಸಂಗತಿಲ್ ಮಸ್ತುಂಡು ಇಂಚನೆ ಆ ಕ್ಷೇತ್ರ ಕುಡಲಾತ ಬೆಳಗಡೆ ಅವು ಮಾತ್ರ ಹತ್ತು ನಮ್ಮ ತುಳುನಾಡದ ಮಾತ ದೈವ ಕ್ಷೇತ್ರ ಇಂಚನೆ ಬೆಳಗೊಂದು ಉಪ್ಪಡ ಕಲೆಕಾರನಿಗಳು ಕಾಲಕ್ಕೂ ತೋಜಂದೆ ಉಪ್ಪಡ ಪಂಪಿನ ಪಾತೆರ ಪನ್ನೊಂದು ಭಿನ್ನದಿಗಳು ಕುಲ್ದಿನ 4 ಜನಕ್ಕಲು ವಿಶೇಷ ಸೋಮ್ನ ಎಂಗ್ಲೆಗ್ ನಿಕ್ಲೆಗ್ ಒಂಜಿ ಸೊಲ್ಮೆ ನಮ್ಮ ಟಿವಿದ ನವೀನನ್ನಾಗ ಸ್ಪೆಷಲ್ ಅದನ್ನ ಆತ್ಮೀಯರನ್ನ ಪಲಯ ಅಂಚ ನಿಕುಲ್ ಮಾತ ಅಭಿಮಾನದಿದೆ ಎಂಗ್ಲ ಕ್ಷೇತ್ರದ ಮಿತ ಅಭಿಮಾನದಿದೆ ನಿಕುಲ್ ಎಂಗ್ಲ ಎತ್ತದ ಎಂಗ್ಲ ಕ್ಷೇತ್ರದ ಬಗ್ಗೆ 4 ಜನಕ್ಕೆ ಎತ್ತು ಲೆಕ್ಕ ಬಂತಾರೆ ದೈವದ ಚಿತ್ತ ಅವೇ ಬಂತಾರೆ ದೈವ ಮಾಧ್ಯಮ ಬೋಡು ಮನುಷ್ಯ ಮಾಧ್ಯಮ ಒಂಜಿ ದೈವದ ನುಡಿಬೋದಿರ್ತಾರೆ ಅಂಚಾದಪ್ಪನಾಗ ಅಂದುಲೊಂಜಿ ಮಾಧ್ಯಮದ ಮುಖಾಂತರ ಅದು ಮಸ್ತ್ ಜನ ತಿಕ್ಕೊಂಡು ನಮ್ಮ ಟಿವಿ ಚಾನಲ್ ಅನ್ನಪೂರ್ಣೇಶ್ವರಿ ಅಮ್ಮಲ ಐವರ್ ಸತ್ಯಲ್ಲ ನೇನು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಿಕ್ಲೆ ಮಾತೆರನ್ನು ಎಡ್ಡೆ ಮಲ್ಪಡ ಮಾತೆರಕ್ಲು ಸ್ವಲ್ಪ